ಇನಿ ಪುಲ್ಲು ಮೋಡ ಉಂಡು. ಇತ್ತೆ ಮರಿಯಾಲಡ್ ಬರ್ಸ ಬತ್ತುದು ಎಂಕ್ಲ ರೋಡ್ ಪೂರ ಎಂಚ ಉಂಡು ತೂವೊಂದು ಬರ್ಕ ಗೈಸ್. ಬೊಕ ಕಾರ್ಲಗ್ಲ ಪೋವರೆ ಉಂಡು. ಕಾರ್ಲ ಪೋನಗ ಎಂಕ್ಲ ರೋಡ್ ಎಂಚುಂಡು ಎಂಕಲ್ನ ಸುತ್ತ ಪರಿಸರ ಎಂಚುಂಡು ಇಂದು ತೂವೊಂದು ಬರ್ಕ ಗೈಸ್. ಪೋನಗ ಒಂಜಿ ಪಾತೆರೊಂದು ಪೋಯಿ ರೋಡ್ ಅಂಚನೆ ಆ ಸೈಡ್ ಈ ಸೈಡ್ ಪೂರ ಎಂಚ ಉಂಡು ಪಚ್ಚನೆ ಪಚ್ಚನೆ ಪೂರ ಗ್ರೀನ್ ಗ್ರೀನ್ ಎಂಚ ಉಂಡು ಗೈಸ್ ಪೂರ ತೂವೊಂದು ತೂವೊಂದು ಪೋಯಿ. ಬೊಕ ರೋಡ್ ಲ ತೂಯಿಲೆಕ ಆಪುಂಡು ರೋಡ್ ಪೂರ ಎಂಚ ಉಂಡು ಎಂಕ್ಲ ಊರುದ ಅಂದ್ ಒಂಜಿ ತೂವೊಂದು ಬರ್ಕ ಗೈಸ್. ಕುಕ್ಕಿಂಗ್ ದ ಡೈಲಿ ತೂದು ತೂದು ಒಂಜಿ ಒಂಜಿ ಬೇಜಾರಾದಿಪ್ಪುಂಡು ಅಂಚ ಒಂತೆ ತಿರ್ಗೊಂದು ಬರ್ಕ ನಮಕ್ ಮನಸ್ಸುಗ್ಲ ನೆಮ್ಮದಿ ಆಪುಂಡು. ಈ ಪರಿಸರ ಪೂರ ಗ್ರೀನ್ ಗ್ರೀನ್ ತೋಜುನಗ ಖುಷಿ ಆಪುಂಡು ಗೈಸ್. ಬಲೆ ಪೋಯಿ ಪಿದಾಡುಗ ಗೈಸ್. ಗೈಸ್ ತೂಲೆ ಎಂಕ್ಲ ಒಂಜಿ ಬರ್ಸಗೆ ರೋಡ್ ಪೋದು ತೋಡಾತುಂಡು ಮೂಲು. ತೂಲೆ ಮತ್ತಾಬೋ ರೋಡ್ ಪೋದು ನಮ್ಮನ್ನ ತೋಡಾತುಂಡು. ಇಂಚ ಪೂರ ಉಂಡು ಪಚ್ಚನೆ ಪಚ್ಚನೆ ಇತ್ತು. ಮಗಳ ಫೋನ್ ಆಯ್ತು ಮಾರ್ರೆ. ಅಮ್ಮನ ಬೇತೆ ಮಗಳನೆ ಬೇತೆ ಫೋನ್ ಬರೋದು. ಬರ್ಸದ ಬಾರಿ ಮೋಡ ಉಂಡು ಗೈಸ್. ತುಲೆ ಇಂಚಪುರಿತ ರೋಡು ಆತ ಫ್ರೀ ಉಂಡು, ಖಾಲಿ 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 ಆತುಂಡು. ಇಲ್ಲಿ ಪದ್ನ ಉಂಡುಲ್ಲ. ಇಲ್ಲಿ ಇತ್ತೆ ಗಾಡಿ ಬಂತು ಕಂಡಾಪಟ್ಟೆ. ಆಯ್ತು ಫೋನ್ ಇಡೆಗೆ ಬರಡು ಗೌರ್ಮೆಂಟ್ ಬರೋದಲ್ಲ. ಇನಿ ಸಂಡೆ ಅತ್ತ ಗೈಸ್, ಅಂಚ ಖಾಲಿ ಖಾಲಿ ಉಂಡು ರೋಡುಲ್ಲ, ಗಾಡಿ ನ್ಯಾತಿ ಇಜ್ಜಿ. ಇಲ್ಲಿ ಏಳುಲ್ಲ ಸೊಪ್ಪು ತಿನ್ನೋದಿಲ್ಲ. ಮರಿಯಾಳು ಪೂರ ಜಾಸ್ತಿ ರೋಡ್ ಪೂರ ಗುಂಡಿ ಇತ್ತು, ನೀರು ರಟ್ಟುನ ಜಾಸ್ತಿ ಉಂಟು. ಬರಿಯ ಪೋಂದು ನಡತ ಒಂಜಿ ಅದೇ. ಎಷ್ಟು? ಎರಡು? ಹಾಂ, ಎರಡು ಎರಡು. ಬೇರೆ ಬೇರೆ? ಬೇರೆ. ಏನು? ಅವನಿಗೊಂದು 3/4 ಕೊಡಿ ಆಯ್ತಾ? ಇದು ಪ್ಯಾಂಟ್. ಹಾಂ, ಒಂದು ಸಾಕು. ಎಷ್ಟು? ಒಂದು ಸಾಕು ಸಾಕು. ಬೇರೆ. 730. ಓ. ನೆಕ್ಕೆ ಮೂಲೆ. ಹ್ಞೂ. ಫಸ್ಟ್ ಟೈಮ್ ಹೋಟೆಲ್ ice cream. Hotel hotel. First time. ಸರಿ, ಐಸ್ ಕ್ರೀಮ್ ತಿನ್ನೋ ಅಂದ್ರಲ್ಲೇ. ಫಸ್ಟ್ ಟೈಮ್. ತರ್ಬೂಜ ಐಸ್ ಕ್ರೀಮ್. ಪಾಪ, ಬಾಯ್. ತಿಂದು. ಅಪ್ಪು ಡಾಟೋ ಹ್ಞೂ. ಐಸ್ ಕ್ರೀಮ್ ಇಪ್ಪು ಮುಗೆ ಇದೇ ಬರ್ತಾರೆ ಅವು ನೀರು ರೇಟ್. ಆಯ್ತು. ಹಾಗೆ ಹೆಚ್ಚಾಗ್ತದೆ ನನಗೆ ತಿಂತಾನೆ. ಯಾವುದು? ನಾನು ನೀರಿಗೆ.